ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಅನ್ಮೂಲು ಕುಕ್ಕುದ ಒಂಜಿ ತೊಕ್ಕು ಮಲ್ತೊಂದುಲ್ಲೆ ಅವು ಎಂಚ ಮಲ್ಪುನು ಐಕೆ ಅಂದಾದ ಮಾತು ದೇತೊಂದೆ ಅಂದು ಪನ್ಪೆ. ಒಂದು ನಮಕ್ ಜ್ವರ ಬತ್ತಂಡಲ ಬಾಯಿಗೆ ಮಸ್ತ್ ಚಪ್ಪೆ ಇಪ್ಪುಂಡು ಅಪ್ಪಗ ಈ ಕುಕ್ಕುದ ಇಂಚ ಮಲ್ತು ತಿಂಡ ಮಸ್ತ್ ಖುಷಿ ಆಪುನು. ರಡ್ ಗಂಜಿ ಉಣ್ಯರೆ ಅಂಚನೆ ಚಪಾತಿಗೆ ಗಂಜಿ ಅತನ ಉಪ್ಪು ದೊಟ್ಟಲ ಒಂಜಿ ಸಾರು ಇತ್ತಂಡಲ ಎಡ್ಡೆ ಆಪುಂಡು. ಇತ್ತೆ ಒಂಜಿ ಆನ್ ಪ್ಯಾನ್ಗೆ 2 ಚಮಚ ಎಣ್ಣೆ ಪಾಡಿಯೆ ತಾರದೆಣ್ಣೆನೆ ಪಾಡ್ನಿ ಅನ್ನ ತಾರದೆಣ್ಣೆಡೆ ಮಲ್ಪಲೆ ಮಸ್ತ್ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಐಕೆ ಆನ್ ಅರ್ಧ ಚಮಚ ಮೆತ್ತೆ ಚೂರು ಬೆಚ್ಚ ಒಂದು ಬನ್ನಗನೆ ಮುಂಚಿಲ ಪಾಡ್ಗ ಒಂಜಿ ಏಳೆನ್ಮ ಮುಂಚಿ ಆರು ನಿಕ್ಲೇತ್ ಖಾರ ಬುಡು ಅಂಚ. ಇತ್ತೆ ಒಂದೇ ನಮ್ಮ ಸ್ಲೋ ಫ್ಲೇಮ್ಡೆ ಫ್ರೈ ಮಲ್ಪುಗ ಹೈ ಫ್ಲೇಮ್ ಬೊಡ್ಚಿ ಮೆತ್ತೆ ನಮ್ಮ ಕರ್ಂಚರೆ ಬಲ್ಲಿ ಮೆತ್ತೆ ಮಿನಿ ಕರ್ಂಚಿಂಡ ಕೈಪೆ ಆಪುಂಡು ಐಕ್ ಬನ್ನಿ ಮೀಡಿಯಮ್ ಸ್ಲೋ ಫ್ಲೇಮ್ಡೆ ಒಂದೇನು ಫ್ರೈ ಮಲ್ತದು ನಮ್ಮ ಒಂದೇನು ಗುದ್ದುದು ಪೊಡಿ ಮಲ್ತೊಂಡು ತುಲೆ. ಇತ್ತೆ ಒಂದು ಆಲ್ಮೋಸ್ಟ್ ಆಂಡ್ ಇತ್ತೆ ಗ್ಯಾಸ್ ಬಂದ್ ಮಲ್ತದೆ ಎಣ್ಣೆ ಬೆಚ್ಚಪ್ಪುಂಡು ಅಂಚನೆ ಫ್ರೈ ಮಲ್ತೊಂದುಲ್ಲೆ ತುಲೆ. ಇತ್ತೆ ಯಾವ ಒಂದೇನು ನಮ್ಮ ಒಂಜಿ ಕುಟ್ಟಣಿಗೆ ಪಾಡ್ದು ನಮ್ಮ ಒಂದೇನು ಪೊಡಿ ಮಲ್ಪುಡು ತುಲೆ. ಒಂದು ಮೆತ್ತೆ ಬೊಕ್ಕ ಮುಂಚೆ ರೆಡ್ಡೆ ಬಗೆ ನೆಕ್ ಬೇತೆ ದಾಲ ಬೋಡುಂದು ಇಜ್ಜಿ ಇತ್ತೆ ಒಂಚೂರು ಅರತಿ ಬೊಕ್ಕ ಯಾನವೇನು ಒಂಜಿ ಕುಟ್ಟಾನಿಗೆ ಪಾಡ್ದು ಗುದ್ದುದೆ ತೊಮೆತುಲೆ ಒಂದು ಆಂಡಿತ್ತೆ ಅರತ್ತದುಂಡು. ಇತ್ತೆ ನಮ್ಮ ಒಂದೇನು ಮೆತ್ತೆನು ಒಂಜಿ ತುಲೆ ಎನ್ನಡ ಮುಲ್ಲು ಕಲ್ಲದ ಕುಟ್ಟಾನಿ ಉಂಡು ಐಕ್ ಪಾಡ್ದೆ ಅನ್ನ ಗುದ್ದದು ಪೊಡಿ ಮಲ್ತೊಂಬೆ ನಿಕ್ಕಳ ಒಂಜೆಲೆ ಒಂದು ಗುದ್ದುನ ಕುಟ್ಟಾಣಿ ಇಜ್ಜಿನ ಮಿಕ್ಸಿಡ್ಲ ಪಾಡ್ದು ಪೊಡಿ ಮಲ್ತೊಣ್ಣುಲಿ ತುಲೆ. ಇತ್ತೆ ಮೆತ್ತೆನ್ ಪೂರ ಐತೆ ಎಣ್ಣೆದ ಪಸೆ ಬುಡ್ಚಿ ನಮಕ್ ಖಾಲಿ ಮೆತ್ತೆನ್ ಪಾಡ್ದು ಪೊಡಿ ಮಲ್ಪುಗ ಇಂಚನೆ ಪೂರ ಸಪ್ರೇಟ್ ಮಲ್ಪಲೆ ಐತೆ ಎಣ್ಣೆದ ಪಸೆ ಇಜ್ಜಿನ್ನಾಂಡು ಇಜ್ಜಿನ ನಿಗುಲು ಬೇಗನೆ ಅವೇನು ಒಂಜಿ ಪ್ಲೇಟಿಗೆ ದೆತ್ತಿ ಒಂಡಲ ಆಪುಂಡು ತುಲೆ. ಇಂಚನೆ ಅನ್ನ ಒಂದು ಕುಟ್ಟಾಣಿಗೆ ಡೈರೆಕ್ಟ್ ಪಾಡ್ದು ಮೆತ್ತೆನ್ ಪೂರ ಪಾಡೋನ್ವೆ ಅಂಚನೆ ನೆಕ್ಸ್ಟ್ ಅವು ಮುಂಚಿಲ್ಲ ನೆಟ್ಟೆ ಪಾಡ್ವೆ ತುಲೆ ಇಂಚ ಕಟ್ ಮಲ್ತು ಪಾಡ್ವೆ ತುಲೆ. ಶೋಕು ಕಾಯ್ದು ಇಂಚ ಆವಡು ಇದು ಕಟ್ ಮಲ್ಪನ ಕಟ್ ಆವಡು ಮುಂಚಿ ಈತ್ ಕಾಯಿಂಡಾಂಡು ಅದು ನಮಕ್ ಪೊಡಿ ಮಲ್ಪರೆಲ್ಲ ಈಸಿ ಆಪುಂಡು. ಮಸ್ತ್ ಕಾಯಿಂಡಲ ಕರ್ಂಚಿಂಡಲ ಕೈಪೆ ಬರ್ಪುಂಡು ಮಸಾಲ ಐಕ್ ನಮಗೆ ಈತ್ ಕಾಯಿಂಡ ಯಾವು ಒಂದು ಗುದ್ದುಂಡಲ ಮಸ್ತ್ ಶೋಕು ಪೊಡಿ ಆಪುಂಡು. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಶೇರ್ ಮಲ್ಪುಲೆ ತುಲೆ. ಇತ್ತೆ ಅನ್ನೊಂದೇನು ಗುದ್ದುದು ಪೊಡಿ ಮಲ್ತೊನ್ವೆ ತುಲೆ ಇಂಚನೆ ಶೋಕು ಗುದ್ದುದವು ನೈಸ್ ಪೊಡಿ ಆಪುಂಡು ಒಂಥರ ಆತು ನೈಸನ್ನು ಮಸ್ತ್ ನೈಸ್ ಆಯ್ಜಿಡಲ್ಲ ತೊಂದರೆ ಇಜ್ಜಿ ಮೀಡಿಯಮ್ ನೈಸ್ ಆಂಡಲ ಯಾವು ತುಲೆ ಇಂಚನೆ ಗುದ್ದುದು ನಮ್ಮ ಪೊಡಿ ಮಲ್ಪುಗ ಒಂಜಿ ವೇಳೆ ನಿಗಳ ಇಜ್ಜಿಂದ ಮಿಕ್ಸಿಡ್ಲ ಒಂದೇನು ಪೊಡಿ ಮಲ್ತದ ದೀವನೊಲಿ ಒಂದು ನಮಕ್ ಗಂಜಿ ಉಣ್ಣಿಯರೆ ಆತನ ಸಾಂಬಾರ್ದೊಟ್ಟಿಗೆ ಮಸ್ತ್ ಟೇಸ್ಟ್ ಆಪುಂಡು. ಒಂಜಿ ಸ್ಪೂನ್ ಒಂದು ಇತ್ತಂಡ ಯಾವ ಚಟ್ನಿದ ಲಕ್ಕ ಒಂಜಿ ಉಪ್ಪಡ್ದ ಲಕ್ಕನೆ ಒಂದೇನು ನಮ್ಮ ಒಂಜಿ ತಿಂಗೋಲುಲ ಸ್ಟೋರ್ ಮಲ್ತು ದಿವೊಲಿ 10-15 ದಿನ ಇಂಚನೆ ಪಿದೈ ದಿವೊಲಿ ಬೊಕ್ಕ ನಮ್ಮ ಫ್ರಿಜ್ ಇಡಾಂಡ ಒಂಜಿ ತಿಂಗೋಲು ಮುಟ ಒಂಜಿ ಕಂಟೈನರ್ಡ್ ಪಾಡ್ದು ಗ್ಲಾಸ್ದ ಕಂಟೈನರ್ಡ್ ಪಾಡ್ದು ದಿವೊಲಿ ತುಲೆ. ಇಂಚನೆ ಗುದ್ದುದಿ ಅನ್ನೇನು ಪೊಡಿ ಮಲ್ತು ತೊಚ್ಪೋದಲೆ ಒಂದು ಆಂಡಿತ್ತೆ ಪೊಡಿ ಈತ್ ಪೊಡಿ ಆಂಡ ಯಾವುದಲ್ಲ ಈತ್ ಪೊಡಿ ಆಂಡ ಯಾವು ಇತ್ತೆ ನಮ್ಮ ಫಸ್ಟ್ ಒಂದೇನು ಪೂರ ಸೈಡ್ ದೀಕ ಇತ್ತೆ ರಡ್ಡು ಕುಕ್ಕುದೆ ತೊಂದೆ ಒಂದು ಕುಕ್ಕುದ ಫಸ್ಟ್ ನಮ್ಮ ಚೋಲಿ ಪೂರ ದೆಪ್ಪೊಡು ತುಲೆ ರಡ್ಡು ಕುಕ್ಕುದೆ ತೊಂದೆ ನಿಕ್ಕುಲು ಏತ್ ಬೋಡಂಡ ದೆತೊನ್ನೊಲಿ ಐತ ಮಿತ್ತಿಗೆ ಮುಂಚಿಲ ಮೆತ್ತೆ ಚೂರು ಜಾಸ್ತಿ ಪಾಂಡ ಆಂಡ್ ಇತ್ತೆ ರಡ್ಡು ಕುಕ್ಕುದ ತೊಕ್ಕುಗು ಯಾನು ರಡ್ಡು ಆತು ಮುಂಚಿಲ ಮೆತ್ತೆ ದೆತೊಂದೆ ಇತ್ತೆ ತುಲೆ ಒಂದೇನು ಪೂರ ಚೋಲಿ ದೆತ್ತಾಂಡ್ ಇತ್ತೆ ಶೋಕು ನೇನು ದೆಕ್ಕಗವರ ದೆಕ್ಕದು ಬೊಕ್ಕ ಅವೇನು ಒಂಜಿ ಪ್ಲೇಟ್ ದಿವೊಂದುಲ್ಲೆ ಇತ್ತೆ ತುಲೆ ಉಂದೆತ ಒಂದೇನು ಶೋ ಗ್ರೇಟ್ ಮಲ್ಪುಡು ತುಲೆ ಇಂಚನೆ ಗ್ರೇಟ್ ಮಲ್ತೊಲ್ಲೆ ಒಂಜಿ ವೇಳೆ ನಿಗಳ ಒಂದು ಇಜ್ಜಿ ಗ್ರೇಟ್ ಮಲ್ಪರೆಂದಾಂಡ ಸಣ್ಣ ಅವೇನು ಕೊಚ್ಚುಡು ನಮಗ ಒಂಜಿ ಚಾಕುಡತನ ಕತ್ತಿಡು ಸಣ್ಣ ಕೊಚ್ಚಿಂಡಲ ಆಪುಂಡು ತುಲೆ. ಇಂಚನೆ ಅನ್ ಪೂರ ಕುಕ್ಕುನ ತುಲೆ ಈತ್ ದಪ್ಪ ಮಸ್ತ್ ತೆಳ್ಪುಲ ಬಡ್ಚಿ ಅಂಚ ಮಸ್ತ್ ದಪ್ಪಲ ಬುಡ್ಚಿ ಮಸ್ತ್ ತೆಳ್ಪಾಂಡ ನಮಕ್ ತಿನ್ನಗ ಅವು ಒಂಜಿ ಹಲ್ವದ ಲಕ್ಕ ಆಪುಂಡು ಕಚ್ಪು ಐಕೆ ಅನ್ಪನಿ ಈತ್ ತುಲೆ ಈತ್ ದಪ್ಪ ಇಪ್ಪುಡು ಮಸ್ತ್ ತೆಳ್ಪು ಬುಡ್ಚಿ. ಇತ್ತೆ ಅಂತಲೇ ಅವೇ ಪ್ಯಾನ್ಗೆ ಕೂಡ ಒಂಜಿ ಸ್ಪೂನ್ ಎಣ್ಣೆ ಪಾಡಿಯ ನಮ್ಮ ಒಂದು ಒಗ್ಗರಣೆಗೆ ತುಲೆ ಐಕಿತ್ತೆ ಒಂಜಿ ಸ್ಪೂನ್ ದಾತು ಫುಲ್ಲು ಒಂಜಿ ಸ್ಪೂನು ಸಾಸಿವೆ ನೆಕ್ ಮೇಯ್ನ್ ಒಗ್ಗರಣೆನೆ ಒಂಜಿ ಪರಿಮಳ ತುಲೆ ಒಂಜಿ ಫುಲ್ ಸ್ಪೂನ್ ಸಾಸಿವೆ
ಐತ ಮಿತ್ತು ಅವು ಸಾಸಿವೆ ಪುಡವರೆ ಸ್ಟಾರ್ಟ್ ನಿತ್ತೆ ಬೇರ್ ಸೊಪ್ಪು ಅವೇಡು ಬೊಕ್ಕ ಮೇಯ್ನ್ ನೆಕ್ಕ ಹಿಂಗೆ ಬುರ್ಜಿಂಡ ಒಂದು ನಿಕ್ಲೆಗ ಅದು ಟೇಸ್ಟ್ ಬರ್ಪುನ್ನೆ ಹೆಚ್ಚಿ ಹಿಂಗೆ ಪಾಡುಡೆ ಇತ್ತಲೆ ಒಂದು ಆಂಡ್ ಫ್ರೈ ನಮ್ಮ ಇತ್ತೆ ಕುಕ್ಕುನು ದೆತ್ತಿತ್ತ ಅವೇನು ತುರಿದು ದಿನ ಕುಕ್ಕುನು ನೆಕ್ಕ ಪಾಡ್ದು ಚೂರು ಎಣ್ಣೆಡು ಫ್ರೈ ಮಲ್ಪಗ ತುಲೆ ಇಂಚನೆ ಒಗ್ಗರಣೆ ಶೋಕು ಮಿಕ್ಸ್ ಆವಡು ಕುಕ್ಕುದ ಗ್ರೇಟ್ ಮಲ್ತಿತ್ತಿನ ಕುಕ್ಕುಗು ಇಂಚನೆ ಶೋಕು ಮಿಕ್ಸ್ ಆಯ್ಬಕ್ಕ ಒಂಜಿ ಚೂರೇ ಚೂರು ಮಂಜಲ್ದ ಪೊಡಿ ಪಾಡೋಡು ಒಂಜಿ ಚೂರು ಯಾವು ಜಾಸ್ತಿ ಬೊಡ್ಚಿ ಚೂರು ಮಂಜಲ್ದ ಪೊಡಿ ಪಾಡ್ಲೆ ಅವೆಲ್ಲ ಐತೆ ನಮ್ಮ ಶೋಕು ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದ್ದು ಒಂಜಿ 2 ನಿಮಿಷ ನೆಕ್ ಒವ್ವೇ ಕಾರಣಗ ನೀರು ಪಾಡ್ಯರೆ ಪೋವಡ್ಚಿ ನೀರ್ದು ಪಾಡ್ರೆಗೆ ಇಜ್ಜಿ ನೆಕ್ ತೊಲೆ ಐತೆ ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದು ದೇಕ ನಮ್ಮ ಬೊಕ್ಕ ನೆಕ್ಸ್ಟ್ ನಮ್ಮ ದಾದಂದು ಪನ್ಪೆತ್ತಲೆ ಒಂದು 2 ನಿಮಿಷ ಆಂಡ್ ಭಾಷೆಗೂ ಕಮ್ಮಿನ ಬರೋದುಂಡು ಇತ್ತಲೆ 1 ಸ್ಪೂನು ನಿಕ್ಲಿ ಏತು ಬೋಡು ಆತು ಕುಕ್ಕು ಅಂತೆ ಪುಳಿ ಉಪ್ಪು ಅಂಚೆ ನೆಕ್ಕ ಉಪ್ಪು ಜಾಸ್ತಿ ಅಂತೆ ನಿಗಲ್ ತೂದು ಬೊಕ್ಕ ಪಾಡೋಲ್ಲ ಇತ್ತೇನು 1 ಸ್ಪೂನ್ ಪಾಡ್ಯ ಇತ್ತಲೆ ಉಪ್ಪು ಪೂರ ಮಿಕ್ಸ್ ಆಂಡ್ ಇತ್ತೇನು ಗುದ್ದು ದೀತಿನ ಪೊಡಿಲ್ಲ ನೆಕ್ಕೆ ಪಾಡುವೆ ಯಾನು ಏತು ಗುದ್ದುದೆ ಅವು ಆತು ಪೂರಾ ಪೊಡಿಲ್ಲ ನೆಕ್ಕ ಪಾಡುವೆ ಆತು ಬೋಡು ನೆಕ್ಕ ತೊಲೆ ಒಂದೇನು ಇಂಚನೆ ಮಿಕ್ಸ್ ಮಲ್ಪಲೆ ನೆನಪುದಿಲ್ಲ ಫ್ರೆಂಡ್ಸ್ ಜಾಸ್ತಿ ಬೇಯ್ಪವರೆ ಪೋಡ್ಚಿ ಅಪ್ಪಾಗ ನಿಕ್ಲೆಗೊಂದು ಹಲ್ವದ ಲಕ್ಕ ಹಾಪುಂಡು ನಮಕ್ ಹಲ್ವದ ಲಕ್ಕ ಬೊಡ್ಚಿ ಒಂದರ ಚಟ್ನಿದ ಲಕ್ಕ ದಿಕ್ಕೊಡು ಐಕ್ಕೆ ನಮ್ಮ ಒಂದೇನು ತೊಕ್ಕು ಬನ್ಪುನು ಇತ್ತಲೆ ನೆಕ್ಕು ಮೂಲೆ ಚೂರು ಬೆಲ್ಲ ಪಾಡುವೆ ಬೆಲ್ಲ ಪಾಡ್ನು ದಯಪಂಡ ಕುಕ್ಕು ಪುಳಿ ಇಪ್ಪುಂಡು ಮಸ್ತ್ ಕಾಯಿ ಕುಕ್ಕು ಐಕ್ಕೆ ನಿಕ್ಲೆ ಏತು ಬೋಡು ಕ್ವಾಂಟಿಟಿ ಆತೆ ಬೆಲ್ಲ ಪಾಡೋನ್ಲೆ ಜಾಸ್ತಿ ಪಾಂಡ ಮಸ್ತ್ ಚೀಪೆ ಹಾಪುಂಡು ನಿಕ್ಕಲ್ ತೂ ಒನ್ಲೆ ಏತು ಬೆಲ್ಲ ಪಾಡೋಡಾಪುಂಡು ಆತೆ ಪಾಡೋನ್ಲೆ ಒವ್ವೇ ಕಾರಣಗೂ ಜಾಸ್ತಿ ಫ್ರೈ ಮಲ್ಪರೆ ಪೋಡ್ಸಿ ಒಂತೊಲೆ ಬೆಲ್ಲ ಕರಾಂಡ್ ಇತ್ತೆ ನಮ್ಮ ಒಂದು ಆಂಡ್ ಇದು ಚೂರು ಇಂಚನೆ ಮಿಕ್ಸ್ ಮಲ್ತೊಲೆ ಜಾಸ್ತಿ ಅನ್ನ ಬೇಯ್ಪವರೆ ಪೋತುಜಿ ನಿಕ್ಲೆ ಗೊತ್ತಾವೊಂದುಂಡು ತುರಿದಿನ ಅವು ಕುಕ್ಕು ಅನ್ಪ ತೋಜೊಂದುಂಡು ಆಯ್ತಾ ಸ್ಲೈಸ್ ತಲಕ ಇತ್ತೆ ಒಂದು ಯಾವು ನಮಗೊಂದು 10-15 ನಿಮಿಷಡು ರೆಡಿ ಆಪುಂಡು ಮಸಾಲ ಪೂರ ಗುದ್ದುದು ರೆಡಿ ದಿವಂಡ ಖಾಲಿ ಬೇಯ್ಪವರೆ 10 ನಿಮಿಷ ತುಲೆ ಇತ್ತೆ ನಮ್ಮ ಕುಕ್ಕುದ ತೊಕ್ಕು ರೆಡಿ ಆಂಡ್ ಆಪಣ ದಾಯತೆಡ ಖಂಡಿತ ಅವರ ಟ್ರೈ ಮಲ್ತದೆ ಎಂಚಾಂಡ್ ಪಂದೆ ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಆಪಣ ನಿಗಲೆ ಪೂರಗ್ಲಿಗ್ಲ ತುಂಬ ಧನ್ಯವಾದ ಇಲ್ಲಲೇ ಇಪ್ಪುಲೆ ಹೆಲ್ದಿ ಆದ ಇಪ್ಪು.